ತುಳುವ ಬಾಂಧವರೇ ನಮಸ್ಕಾರ. ಯಾನು ಭಾನುಮತಿ ಶೆಟ್ಟಿ ನಿಕಲ್ನ ಜರ್ಮನಿಡ್ದು ಪಾತೆರ್ನು. ಇನಿ ಮಾರ್ನಿಮಿದ ಶುಕ್ರವಾರ ಅಂಚೆ ಯಾನ್ ಇನ್ನೆ ಒಂಚೂರು ಪಿದಾಯಿ ಬತ್ತದ ಒಂಚೂರು ಪೂತ ಒಟ್ಟುಗು ಉಂತುಗ ಪಂದು ಅಂದು ತುಲೆ ಎನ್ನ ಗೊಂಡೆ ಪೂ ಲಾಯ್ಕಾತುಂಡು ಪಂಡ ಪೂರ ಒಂದು ಕುಡೋರ ಬೈದಿನಿ ಒಂದು ಒಂದು ವರ ಆತುಂಡು ನನ್ನ ಕುಡೋರ ಬೈದಿನಿ ತೂಲೆ ಇತ್ತೆ ಮೂಲ್ಪ ಅಂಚಿಡ್ದು ಪೂರ ಮರಲು ಉಂಡತೆ ಅವು ಪೂರ ಕಿತ್ತಳದ ಲೆಕ್ಕ ಮರತ ಒಂದು ಇರೆ ಕಿತ್ತಳದ ಲೆಕ್ಕ ಕೆ ಪಂಡ ಆತುಂಡು ಅವೇನೆ ತುಲೆ ಇಂಚಿಡ್ದು ಕುಡೊಂಚಿಯನ್ನ ಅಂದು ಅಂದು ತುಲೆ ಅಲ್ಪ ಒಂಜಿ ಮರ ಉಂಡತೆ ಅವಲ ಅಂಚೆನೆ ಅಂದು ಇನಿ ನಿಕಲೆಗ್ ಮಾತೆರೆಗ್ಲ ಮಾರ್ನೆಮಿದ ಶುಕ್ರವಾರದಾನಿ ಎನ್ನ ಮಸ್ತ್ ಮಸ್ತ್ ದೇವೆರುಡ ನಟೊಂದು ಒಂಜಿ ನಿಕಲೆಗ್ ದೇವೆರು ಆರೋಗ್ಯ ಕೊರ್ದು ಈ ನಮ್ಮ ಈ ದಿನೋಲ ಯಾನ್ ಪನ್ಪತೆ ಅವೇ ಒಂಜಿ ಈ ಕೊರೋನಾ ಮಹಾಮಾರಿನ ದೇವೆರು ಒಂಜಿ ಗಿಡ ಪಡವುಂಡದ್ದು ಮಾತೆರ್ಲ ಜಾಗ್ರತೆ ಮಲ್ಪುಲೆ ಎನ್ನ ವೀಡಿಯೋ ನಿಕುಲು ತೂಯರ್ ಡಾಶ್ ಅವೇನು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಪಂಡ ಇಜಿಡ ಉಂಡತೆ ಅವು ನಿಕಲೆಗ್ ಬರ್ಪುಜಿ ಐಕತ್ರ ಎನ್ ಎಂಕಲ ಒಂಜಿ ಪ್ರೋತ್ಸಾಹನೆ ಅವು ಬೊಕ ತುಳು ಬರ್ಪಿನಕಲೆಗ್ ಮಾತೆರೆಗ್ಲ ಶೇರ್ ಮಲ್ಪುಲೆ ಇತ್ತೆ ಹೆಚ್ಚಾದ ತುಳುನಾಡು ಮಾತೆರ್ಲ ತುಳು ಪಾತೆರುವೆರ್ ನಿಕಲ್ನ ಗುರ್ತದಕಲೆಗ್ ನಿಕಲ ಪಂಡ ನಿಕಲ್ನ ಬಾನುನ ಒಂಜಿ ವಿಡಿಯೋ ಅವು ಯಾನ್ ಮಲ್ತೊಂದುಲ್ಲೆ ಒಂಜಿ ಎಲ್ಯ ಮಟ್ಟಿಗ್ ಅಂದ್ ಯಾನ್ ಖುಷಿ ಆಪುಂಡು ಎಂಕ್ ನಿಕಲ್ಡ ಪಾತೆರ ಬೊಕ್ಕ ಎಂಕ್ ಯಾನ್ ಇತ್ತೆ ಒಂಜಿ ಪನ್ಪೆ ಎನ್ನ ನ್ಯೂಜಿಲ್ಯಾಂಡ್ ಒಂಜಿ ಎಲ್ಯ ಎನ್ನ ಪುಲ್ಲಿ ಉಂಡು ಅವು ಎನ್ನ ಮಲ್ಲ ಫ್ಯಾನ್ಗೆ ಅಂದ್ ಶಾಲೆಡ್ದು ಬತ್ತು ಪನ್ಪುನಿಗೆ ಅಜ್ಜಿನ ವಿಡಿಯೋ ತೂವೊಡು ಪಂಡದ್ದು ಅತೊಲೆ ಎಲ್ಯ ಜೋಕುಲು ಐಕುಲು ತುಳುಟು ತುಳು ಪಾತೆರ್ನ ಕೇಣುವೆರತೆ ಅವೇ ಒಂಜಿ ಸಂತೋಷ ಅಕುಲು ನಮ್ಮ ನನ ಅಕುಲು ದುಂಬು ಪತ್ತೊಂದು ಪೋವೊಡು ನಮ್ಮ ಜವಣೆರ ನಿಕುಲು ಉಂಡತೆ ತುಳು ಪಾತೆರ್ಲೆ ತುಳು ಕಲ್ಪುಲೆ ತುಳು ತುಳು ಕೇಂದು ಅಟಿಲ್ ಮಲ್ಪುಲೆ ಅಟಿಲ್ ಮಲ್ಪರೆ ಕಲ್ಪುಲೆ ಯಾನ್ ಇನಿ ಒಂದು ಸೇಮೆದಡ್ಡೆ ಮಲ್ಪುಗ ಪಂಡ ಪಂಡ ಪಕ್ಕ ಬೇಗ ಬೇಗ ಆಪಿನ ಲೆಕ್ಕ ಸೇಮೆದಡ್ಡೆ ಉಂದೆಟ್ ಅರಿತ ಪೊಡಿಟು ಚಕ್ಕುಲಿದ ಅಂಡೆಡ್ ಮಲ್ತುದು ಬೊಕ್ಕ ಒಂಜಿ ಒಂದು ನಮ್ಮ ಊರುಡಂಡ ಕಲಲಾಂಬುದ ಒಂದು ರಸ ಲಾಯ್ಕ್ ಆಪುಂಡು ಉಂದೆ ತೊಟ್ಟುಗು ಸೇಮೆ ದೊಡ್ಡ ಒಟ್ಟುಗು ಆವಡು ಇಂಚಿನ ನುಪ್ಪುದ ಒಟ್ಟುಗುಲ ಎಡ್ಡೆ ಆಪುಂಡು ಅಂಚ ಇತ್ತೆ ಮತ್ತು ಒಂದು ಕಾಯಿ ಕಜ್ಪು ತಿನ್ಪಿನತೆ ಐಕತ್ರ ಅವೇನು ಮಲ್ತೊಂದು ಉಲ್ಲೆ ನಿಕುಲು ಮಾತಿರ್ಲ ತೂಲೆ ಕಲಮ ಕಲಲಾಮದ ಪಂಡ ಕಲ್ಲಲಾಮದ ಲೆಕ್ಕತ ಒಂಚೆನೆ ಒಂಚೂರು ಮಲ್ಲ ಉಂಡು ಅಂಡ ಯಾನ್ ಅಂಚನೆ ಎನ್ನ ಅಮ್ಮ ಮಲ್ತೊಂದು ತಿನ್ನಲೆಕ್ಕ ಮಲ್ಪ ಯಾನ್ ನಿಕಲೆಗ್ ಮಲ್ತ ತೋಜಾವೆ ಅಂಡ ಬೇಗ ಬೇಗ ಮಲ್ತದ್ದು ಅಂದ್ ಮಾತೆರೆಗ್ಲ ಮಲ್ಪುನ ಲೆಕ್ಕ ಅವಡು ಅಂಚ ಪಂಡದ್ದು ತೂಲೆ ಅವೇನು ನಿಕುಲ್ಲ ಕಲ್ತದ್ದು ಮಲ್ಪುಲೆ ಅಂದ್ ಏನು ಕೋಡೆ ಎನ್ನ ಅಕ್ಕ ಬಂಡೇರಿ ಯಾನ್ ಕೋಡೆ ತೌತೆಲ ಸಾರಿ ಒಂದು ತುರೆತ ಓಡುಲ ಮುಂಚಿಲ ಮುಂಚಿದ ಕಜಿಪು ಮಲ್ತೆ ಬಂಡೇರಿ ಎಂಗ್ ಮಸ್ತ್ ಖುಷಿ ಆಂಡು ಪಂಡ ಎನ್ನ ಅಕ್ಕನ ಅಕ್ಲು ಎನ್ನರ್ದ ಇಚ್ಛೆ ಎಡ್ಡೆ ಗೊತ್ತುಂಡು ಆಂಡಲ ಎಂಕ್ ಒಂಜಿ ತುಲೆ ಪ್ರೋತ್ಸಾಹ ಕೊರ್ಪೇರು ಅವೇನು ಮಲ್ತ್ ತಿಂಡೆರತ್ತ ಬಾನುನ ನೆನೆಪುಡು ಮಸ್ತ್ ಖುಷಿ ಆಂಡು ಅಕ್ಕ ಅವೇ ಅಂಚನೆ ಮಾತೆರ್ಲ ನಿಕುಲು ಬರೆಲೆ ಎಂಕ್ ಎಂಚಿನ ಓಡು ಮಲ್ಪೊಡು ಪಂಡದ್ದು ಬೊಕ ಎನ್ನ ದಾಲ ತಪ್ಪು ಇತ್ತುಂಡ ಪನ್ಲೆ ಅಂಚತ್ ಇಂಚ ಮಲ್ಪುಲೆ ಪಂಡ್ ಅವೇ ನಾನ್ ಇತ್ತೆ ಎಂಕಲೆಗ್ ಯಾನ್ ಅಟಿಲ್ದ ತೋಜಾವೆ ಯಾನ್ ಮೂಲು ಜರ್ಮನಿದ ಕೊಲೋನುಡು ಎನ್ನ ಇಲ್ಲದ ಪಿರವುಡ್ದು ಉಂತುದು ನಿಕಲ್ಡ ಪಾತೆರ್ನಿ ಎಂಕ್ ಮಸ್ತ್ ಖುಷಿ ಆಂಡ್ ಇತ್ತೆ ಒಂಚೂರು ಬರ್ಸ ಆತಿಜ್ಜಿ ಆಂಡ ಒಂಚೂರು ಒಂದು ಗಾಳಿ ಬೀಜೊಂದುಂಡು ಚಳಿ ಇಜ್ಜಿ ಹೆಚ್ಚೆ ಇಜ್ಜಿ ಅಂಚ ಅವೇ ಅಂಕ ತೋಜಾವೆ ಇತ್ತೆ ಯಾನ್ ನಿಕಲೆಗ್ ಸೇಮೆದಡ್ಡೆ ಲಾಂಬುದ ರಸ ಮಲ್ತ್ ತೋಜಾವೆ ಯಾನ್ ಇತ್ತೆ ಸೇಮೆದಡ್ಡೆ ಎಂಚ ಎಂಚ ಮಲ್ಪುನು ಪಂಡದು ಪಂಡ ಊರ್ದ ಲೆಕ್ಕ ಅತ್ತ್ ಯಾನ್ ಮುಲ್ಪ ಎಂಚ ಉಂದೆತ ಚಕುಲ್ದ ಅಂಡೆಡ್ ಮಲ್ಪೆ ಐಕ್ ರಡ್ಡ್ ಕಪ್ ಅರಿತ ಪೊಡಿ ಅರಿತ ಪೊಡಿ ಬೊಕ್ಕ ಒಂತೆ ನೆಯ್ ನೆಯ್ ಒಂಜಿ ರಡ್ಡ್ ಚಮಚ ಉಂದೆಕ್ ಬೇಯ್ನಗ ಉಂದು ಕಲಡನಾಗ ಬೋಡು ಬೊಕ್ಕ ಒಂಚೂರು ಪೂಜರೆ ಉಂದೆಕ್ ಅಟ್ಟಿಗ್ ಬೊಕ್ಕ ಒಂತೆ ಉಪ್ಪು ಒಂಜಿ ಒಂಜಿ ಒಂಜರೆ ಚಮಚ ಪಂಡ ಎಲ್ಯ ಎಲ್ಯ ಚಮಚಡ್ ಪಂಡ ಉಂದೆತ ಚಾ ಪಾಡುನ ಅಂಚನೆ ಉಂದು ಬೋಡು ಒಂಜಿ ಐಟ್ ಯಾನ್ ಒಂಜಿ ಇತ್ತೆ ಒಂಜರೆ ರಡ್ಡ್ ಕಪ್ ಗೆತೊಂದೆಡ 4 ಕಪ್ ನೀರು ಪಾಡೊಡು ಅಂದ್ ಐಕತ್ತೆ ಯಾನ್ ಅವೇನು ಉಂದೆನ್ ಕೊದ್ಯಾವೆ ಶುರುಟು ನೀರು. ನೀರಿತ್ತೆ ಉಂದೇನು ಕೊದ್ಯಾವೆ ಕೊದಿನಾಗ ಒಂತೆ ಯಾನ್ ಒಂತೆ ಕೊದಿನಾಗ ಬೊಕ್ಕ ನೆಯ್ ಪಾಡ್ಗ ಚಪ್ಪೆಗೆ ನೆಯ್ ಪಾಡ್ನಾಗ ಅವು ಒಂದು ಸರಿ ಆಪುಜಿ ಅದನೆಟ ಯಾನ್ ಬೇತಲ ನಿಕಲೆಗ್ ಅವು ಉಂದೆತ ಅಂಡೆ ಮಾತ ತೋಜಾವೆ ಅವೇ ತುಲೆ ಯಾನ್ ಒಂದು ಬಾಜನಗೆ ಗೆತೊನುವೆ ಒಂದೇಟ್ ಉಂದೆಟ್ ಒಂಜಿ ಒಂದು ಮುರ್ಕುನಟ ಈತ್ ನೀರು ಪಾಡೋಡು ಈತ್ ಅಂದ್ ಈತ್ ನೀರು ಪಾಡ್ದು ಬೊಕ್ಕ ಉಂದೇನು ದಿವೋಡು ಯಾನ್ ಇಡ್ಲಿದ ಅಟ್ಟೆಡ್ ಮಲ್ಪುನು ಅದಾಗ ಇಡ್ಲಿದ ಅಟ್ಟೆ ಗೆತ್ ಅಟ್ಟಿ ಗೆತ್ತದು ಒಂದು ನೆಯ್ಯಿ ಉಂಡತೆ ಐಟ್ ಪೂಜೋಡು ತೂಪಯಾನ ಏತ ಆಪುಂಡು ಪಂಡದು ಅಂಚೆಯಾನು ಇತ್ತೆ ರೆಡ್ ಅಟ್ಟಿದ ಒಂದು ಮಲ್ತ ದೀಪೆ ರೆಡ್ ಪಂಡ ಒಂದು ಅಡಿತ ಬೋಡೆ ಆಪುಂಡು ಬೊಕ್ಕ ತೂಕ ಇಂಚನೆ ಮಲ್ತ ದೀಪೆಯಾನಿತ್ತೆ ನಿಕಲಿಗೆ ತೋಜಾಗ ಪಂದು ಅಂಚೆ ದೀಪೆಯಾನ ತೂಲೆ ಐಕ್ ಒಂದು ಚಕ್ಕುಲಿದ ಚಕ್ಕುಲಿದ ಅಂಡೆ ಪಂಡ ಒಂದು ಐಕ್ ತೆಯಾನ್ ಒಂದು ಖಾರಗಡ್ಡಿದ ಅಂಚ ಪಂಡ ಸೇಮಿಗೆದ ಈತ್ ಎಲ್ಯ ಒಟ್ಟದ ಒಂಜಿ ಗೆತೊಂಡೆ ಯಾನ್ ಪಂಡ ತೂಲೆ ಊರುಡು ಪೂರ ಮತ್ತು ಒಂದು ಸವಲತ್ತು ಉಂಡು ಒಂದು ಪಂಡ ಸೇಮೆದ ಅಡ್ಡೆ ಒತ್ತಾರೆ ಮಲ್ಲ ಮರ ದುಂಬುದ ಕಾಲದ ಮರತ ಪೂರ ಉಂಡು ಅಂದ್ ಮುಲ್ಪ ಯಾನ್ ನೆಟ್ಟೆ ಮಲ್ಪುನು ಒಂಚೂರು ಆಶೆ ಅಂಡ ಸೇಮೆದ ಅಡ್ಡೆ ತಿನ್ನರೆ ಬೊಕ್ಕ ಅವೇನು ತೋಜಾವೆ ಅನ್ನಿಕಲೆಗ್ ಬೊಕ್ಕ ಇಂಚ ಮಲ್ಪುನು ಪಂದ್ ಯಾನ್ ಅವೇ ಉಂದು ಗೆತೊಂಡೆ. ಊರುಡು ದುಂಬು ಸೇಮೆದಡ್ಡೆ ಮಲ್ಪುನು ಪಣ್ಣಗ ಎಂಕ್ಲೆ ಅಂಕಲು ಮಸ್ತ್ ಇಲ್ಲಡು ಮಸ್ತ್ ಪಂಡ ಪಾಲ್ ಪಾಲದ ಇಲ್ಲು ಅಂಚ ಒಂಜಿ ದುಂಬು ಅಷ್ಟಮಿ ಚೌತಿಗೆ ಪೂರ ಸೇಮೆದಡ್ಡೆ ಒತ್ತುನಗ ಮಾತೆರ್ಲ ಜೋಕುಲು ಬಲ್ಪುನು ಅವೇನು ಒತ್ತಾರೆ ಯಾನ್ ಒತ್ತೆ ಈಗ ಒತ್ತೆ ಪಂಡು ಕೂಡ ಪತ್ತಾರೆ ಪೂರ ಲಡಾಯಿ ಅಂಚ ಅವು ಪೂರ ದುಂಬುದ ಅವು ಏತ್ ಶೋಕು ಅವು ನೆನಪಾಪುಂಡು ಅಂದ್ ಐಡ್ದ್ ಬೊಕ್ಕ ಬೊಕ್ಕೊಂಜಿ ಬತ್ತುಂಡು ಪಂಡ ಒಂದು ಕರ್ಬದ ಲೆಕ್ಕ ಅವೇನು ಒಂದು ಮಲ್ಪರೆ ಅವು ಹೆಚ್ಚ ಬಂಗ ಬಂಗ ಇಜ್ಜಿ ಅಂದ್ ಯಾನ್ ಮುಲ್ಪ ಅವು ಪೂರ ಪತ್ತೊಂಬರ್ರೆ ಆಪುಜೆ ಇಂಚಿನ ಕಂದನ ದಾದನ ಅಂದ್ ಯಾನ್ ನೆಟ್ಟೆ ಮಲ್ಪುವೆ ಒಂಜಿ ಆಶಾನಗ ಮಲ್ತುದು ತಿನ್ಕ ಪಂದ್ ಅಂಚ ಬೊಕ್ಕ ಅರಿತ ಪೊಡಿ ಆತ ಅರಿತ ಪೊಡಿ ಇಟ್ಟು ಜೋಕುಲೆ ನಿಕ್ಲೆಗ್ ಬೇಗ ಬೇಗ ಆಪುಂಡು ತೂಲೆ ಇತ್ತೆ ಒಂಚೂರು ನೀರು ಒಂತೆ ಪಂಡ ಬೆಚ್ಚ ಅನಗ ಯಾನೊಂಜಿ ರಡ್ಡು ಚಮಚ ನೀರು ಪಾಡುವೆ ಒಂದು ನೆಯ್ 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 ಯಾ ಇತ್ತು ಬೊಕ್ಕ ನೀರು ಸರಿ ಇಟ್ಟು ಕೊದ್ಯೋಡು ಕಾಪ ನೀರು ಯಾನ್ ಪಂಡ ಒಂದು ರಡ್ಡು ಕಪ್ ಅರಿಗೆತ್ತೊಂದು ಅರಿತ ಪೊಡಿ ಐಕ್ 4 ಕಪ್ ನೀರು ಯಾನ್ ಐಟ್ ಸುರುಟೆ ಒಂದು ಮಲ್ತದು ದೀತೆ ಪಂಡ ಲೆಕ್ಕ ಮಲ್ತದು ಅಂಚದ ಯಾನ್ ಅವೇನೆ ಪಾಡಿನಿ 2 ಕಪ್ಗೆ ಪಂಡ ಅರ್ಧ ಅಂಡ ಕುಡ ರಡ್ಡು ಅರ್ಧ ಪಂಡ ಒಂಜಿ ಅಂಚ ಪಂಡ ಇತ್ತೆ ಒಂಜಿ ಕಪ್ ಅಂಡ 2 ಕಪ್ 2 ಕಪ್ ಅಂಡ 4 ಕಪ್ ಜೋಕ್ಲಿ ಗೊತ್ತಾಂಡತ 1 2 3 4 ತುಳುಟು 1 2 3 4 5 6 7 8 9 10 ನೀರು ಮಧ್ಯಡತ್ತೆ ಕೊದ್ದಿನಾಗ ಪಂಡ ಗುಳುಗುಳು ಗುಳುಗುಳು ಕೊದ್ದಿನಾಗ ಅರಿತ ಪೊಡಿನ ಪಾಡೋಣ. ಪೊರ್ಲು ಮಲ್ತದು ಕಲಡಾವಡು ತುಕ ಒಂದು ಒಂಚೂರು ತೂ ಒಂತೆ ಎಲ್ಲಿ ಮಲ್ಪಯಾನು ಒಕ್ಕ ಬಡ್ದು ನಮ್ಮಲ್ಲೇ ಮಲ್ಪೊಲಿ ಉಂದೆನ್ ಪೊರ್ಲು ಮಲ್ತುದು ಪಂಡ ತಿರ್ಗಾವಡು ಎಡ್ಡೆ ತಿರ್ಗಾವಡು ಪಂಡ ಒಂದು ಪತ್ತರೆ ಬಲ್ಲಿ ಆ ಪುಡಿ ಆತ ಚೂರು ನೀರು ಪಾಡುವೆ ನನ್ನಲ ಯಾನ್ ಪಂಡ ಪಾಡೋಡು ಇತ್ತೆ ಬೆಚ್ಚ ಉಂಡತ ಅಂಚಾದ್ ಒಂಚೂರು ನೀಲ ಪಾಡು ಎಡ್ಡೆ. ಒಂದು ಇತ್ತೆ ತೂರೆ ಪೊನ್ನಗ ಒಂದು ನಮ್ಮ ಪುಂಡಿ ಮಲ್ಪ ಅಂಚೆನೆ ಪುಂಡಿಗ್ಲ ಅಂಚೆನೆ ಆತ ಒಂದೇಟು ನೀರು ಇಟ್ಟು ಬೆಚ್ಚ ನೀರಿಗೆ ಪಾಡ್ದು ಅವೇನು ಇತ್ತೆ ನಿಕಲೆಗ್ ಅರಿತ ಒಂದು ಪುಂಡಿಲ ಇಂಚೆನೆ ಅರಿತ ಪೊಡಿಟ್ ಮಲ್ಪೊಲಿ. ಒಂಚೂರು ಉಪ್ಪು ಪಾಡು ಯಾನ್ ಮರತ್ ಪೋತುಂಡು ಉಪ್ಪು ಪಾಡರೆ ಎಂಕ್ ಕೆಲವು ಸರ್ತಿ ಆಪುಂಡತ್ ಅಂಚೆ ಉಪ್ಪು ಪಾಡ್ಜಿಡ ಶಪ್ಪ. ಒಂದಿತ್ತೆ ಒಂಚೂರು ಗಟ್ಟಿ ಆನಟ ಯಾನ್ ಅಡಿಮೇಲ್ ಮಲ್ಪೆ. ಉಂದೆಕ್ ಸೇ ಇತ್ತೆ ಆವೊಂದು ಉಂಡು ತುಲೆ ಒಂತೆ ಪಂಡ ಸೇಮೆದಡ್ಡೆಗ್ ಸೇಮೆಗ್ ಪನ್ಪೆರ್ ಪಂಡ ಉಂದು ಇಡಿಯಪ್ಪಲ ಪನ್ಪೆರ್ ಪಂಡ ಪೂರ ಮೊಕುಲು ಕೇರಳದಕುಲು ತಮಿಳು ಮಾತ ನಮ್ಮ ಉಂದೆಟ್ ಬೇತೆ ಬೇತೆ ನಮೂನೆಡ್ ಮಲ್ಪೆರ್ ಅತ್ತ ತೂಲೆಗೆ ನಮ್ಮ ಆ ಕಾಲೊಡು ಈ ಒಂಜಿ ಅಡಿಗೆನ್ ಮಲ್ತೊಂದು ಇತ್ತೆರ್. ಇತ್ತೆದ ನೂಡುಲು ಇತ್ತೆ ಉಂದೆತ ಅರಿತ ನೂಡುಲು ಪೂರ ಬರ್ಪುಂಡು ಅಂಚೆನೆ ಅತ ಉಂದು ನಮ್ಮ ನಮ್ಮ ಬಾರಿ ಹುಷಾರ್ ನಮ್ಮ ಬೇತೆ ದೇಶದಕಲ್ನ ಬೇತೆದ ಅಡಿಗೆ ಪೂರ ಅವೆನ್ ಹೆಚ್ಚ ಕಲ್ಪೊಡು ಪಂದಿಜ್ಜಿ ಮಾತಲ ಕಲ್ಪೊಡು ತಿನೊಡು ಬೇತೆ ಬೇತೆ ಮಲ್ತುದು ತಿನೊಡು. ಆಂಡ ಅವೇನೇ ಎಂಕ್ ಅವ್ವೇ ಬೋಡು ನಮ ಉಂದು ಪೂರ ಇತ್ತೆ ದುಂಬುದ ಅಟಿಲ್ ಅತ್ ಪನ್ಪೆನಿ ಉಂದೆನ್ ನಮ್ಮ ಜೋಕುಲು ತಿನ್ಪುನೆ ಇಜ್ಜಿ ಇತ್ತೆ ಹೌದಾ ಹಾಂ ತಿಂದು ತೂಲೆ ಜೋಕುಲು ಲಾಯ್ಕ್ ಆಪುಂಡು ನಿಕುಲು ಮಲ್ತುದು ನಿಕುಲು ಅಮ್ಮ ಅಮ್ಮ ಪಂಡ ಅವೊಂಜಿ ಉಂದು ಅವೇನು ನಮ್ಮ ಅಮ್ಮನ ರುಚಿನ್ ದುಂಬು ಪತ್ತೊಂದು ಪೋಡು ಅಂಕ ಖುಷಿ ಆತ ಅಮ್ಮ ಅಮ್ಮ ಮಲ್ದಿನ ಅಮ್ಮ ಮಲ್ದಿನ ಇಂಕ್ ಅವು ಬೋಡು ಉಂದು ಬೋಡು ಅಮ್ಮಗ್ ಬೇತೆ ಪೂರ ಕಲ್ತುದು ಮಲ್ಪುನು ಪಂಡ ಬೇತೆ ಬೇತೆ ದೇಶದ ಆವಡ್ ರಾಜ್ಯದ ಆವಡ್ ಬೇತೆ ಬೇತೆ ಅಟಿಲು ಪೂರ ಉಪ್ಪುಂಡು ಅವು ಮಲ್ಪುಲೆ ತಿನ್ಲೆ ಅಂಚ. ಆಂಡ ನಮ್ಮ ಒಂಜಿ ಹಿರಿಯರು ಮಲ್ತೊಂದಿತ್ತಿನ ಅಡಿಗೆಲು ಒಂಜಿ ತುಳುನಾಡುದ ಕಟ್ಟು ಕಟ್ಟು ಕಟ್ಟಲೆ ಮದಪೊಡ್ಚಿ ಜೋಕುಲೆ. ಯಾನ್ ಅವೇನೆ ಪನ್ಪುನಿ ನನ್ನಲ ನನೊರಲ ಏಪಲ ಉಂದು ಬೊಕ್ಕ ಉರುಪಿಲರಿಡ್ ಮಲ್ತುಂಡು ಉಂಡತೆ ಒಂಚೂರು ದಪ್ಪ ದಪ್ಪ ಬೇಗ ಪಂಡ ಉಂದು ಗಟ್ಟಿ ಆಪುಂಡು. ಉಂದೊಂಚೂರು ಅವೇ ಉಂದು ಅರಬಳಂತೆ ಪಂಡ ಉಂದು ಯಾನ್ ಹೆಚ್ಚಾದ್ ಇಡ್ಲಿದ ಅರಿ ಅವು ತಿಕ್ಕುಂಡು ಮುಲ್ಪ ಅವೇನಿಗೆ ತೊನ್ನು ಅಂಚ ಒಂಚೂರು ಒಂಚೂರು ಪೊರ್ತು ಹೆಚ್ಚಾಪುಂಡು. ಓಲ ಮಿನಿ ಕೈಟ್ ಮಸ್ತ್ ಪತ್ತುಂಡ ಬೊಕ್ಕ ಉಂದು ಪತ್ತು ಜಿಡ ಎಡ್ಡೆ ಆಪುಜು ಐಕಾತ್ರ. ಉಂದು ತುಲೆತೆ ಉಂದು ಆಂಡ್ ಅವೇನು ಒಂತೆ ಚಪ್ಪೆ ಮಲ್ಪರ ದೀಪೆ ಯಾನ್ ಒಂದು ಅದನಟ್ಟ ತುಲೆ ಉಂದು ಐಟ್ ಇತ್ತಲ ನೀರು ಮೈಪೆ ಪಂಡ ಉಂದು ಬೊಕ್ಕ ಉಂದು ತುಲೆ ತಟ್ಟೆ ಬೊಕ್ಕ ನೆಕ್ಕಲ ಒಂಜಿ ಚೂರು ಒಂದು ಎಣ್ಣೆದ ಚೂರು ಉಪ್ಪಡು. ಉಂದೆನ್ ಉಂದು ಉಂದಿತ್ತೆ ಒಂತೆ ಚಪ್ಪೆ ಆಂಡ್ ಬೆಚ್ಚ ಬೆಚ್ಚ ಕೈಟ್ ಒಂತೆ ಬಂಗ ಆಪುಂಡತ ಐಕ್ ಹತ್ರ ಅಂದ್ ಒಂಚೂರು ಒಂದು ಅಂಚ ಪಂಡ ಉಂದೆಕ್ ಅಂಡೆಗ್ ಬೋಡತ ತೂಲೆ ಪಂಡ ಒಂಚೂರು ಉಂದು ಆಪುಂಡು ಎಂಕ್ ಪಂಡ ಕೈಟ್ ಇತ್ತೆ ಗಟ್ಟಿ ಮಲ್ತದ ನಿಕಲಿಗಿತ್ತ ತೋಜಪ್ಪಾವೆ ಯಾನ್ ಉಂದು ತುಲಾಯಿ ಪಾಡ್ದು ಎಂಚ ಮಲ್ಪುನು ಪಂದ್ ತೂಲೆ ಮುಲ್ಪ ಪೂರ ಇರೆ ಪೂರ ಇಜ್ಜತ ಅಂಚದ ಯಾನ್ ಎಣ್ಣೆ ನೆಟ್ಟೆ ಮಲ್ಪುಗ ಪಂದ್ ಅಂಚನೆ ಮಲ್ಪುನು ಯಾನ್ ಮುಲ್ಪ ಇರೆ ತಿಕ್ಕುಜಿ ಇಜ್ಜಿಡ ಉಂದೆಟ್ ಉಂದೆತ ಅಲ್ಯೂಮಿನಿಯಮ್ದ ಉಂದು ತಿಕ್ಕುಂಡು ಪಂಡ ಪೇಪರ್ ಐಟ್ ಸುತ್ತುದು ಪಾಡುನು ಯಾನ್ ಓಲಾಲ ಲಾಯ್ಕ್ ಆಪುಂಡು ಬೊಕ್ಕ ಉಂದು ಸೇಮೆದೆಡ್ಡೆ ಮಲ್ಪರೆ ಒಂದು ಬಾನುನ ಅಟ್ಟಿಲ್ ಅವೇ ಬಾನುನ ಅಟ್ಟಿಲ್ ಅಂತ ನಾನು ಒಂದು ಬೇತಿ ಪಕ್ಕ ಒಂದು ಉಂಡೆ ಉಂಡೆ ಪಂಡ ಅಂಚನೆ ಆಪುಂಡು ಒಂಜಿ ಹಂಡ್ರೆಡ್ ಮೂಜಿ ಆಪ್ ಅಂತ నేను ಉಂದಿತ್ತೆ ಆಂಡ್ ಅಟ್ಟಿಡ್ ಪೂರ ಮೈ ದೀಯ ಒಂತೆ ದೀಪಯಾನ ನಿಕ್ಲೆ ಖಾಲಿ ತೋಜಾವರೆ ಮಾತ್ರ ಅವೇನಿತ್ತೆ ಮಲ್ಪಯಾನ ನೇನು ಒಂದು ನೀರು ಕೊದ್ದಿಯೊಂದುಂಡು ಅವೇನು ಒಂದು ಬಾಯಿಗೆ ಬೇಯಡ್ ನಾನು ಯಾನ್ ಕಲಲಂಬುದ ಒಂದು ಗಶಿ ಪಂಡ ಒಂತೆ ರಸ ತಲೆಕನೆ ಮಲ್ಪೊಲಿ ಪಂಡ ಉಂದೆಂಕ್ ಪುಂಡಿಗುಲ ಆಪುಂಡು ನುಪ್ಪುಡುಲ ಆಪುಂಡು ಉಂದು ಯಾನ್ ನೀ ಪಂಡ ಸೇಮೆದ ಅಡ್ಡದ ಒಟ್ಟುಗು ಒಂದು ಕಲಲಾಂಬುದ ರಸ ಮಲ್ಪುಗ ಪಂದ್ ತೂಲೆ ಪಂಡ ನಿಕ್ ಹೆಚ್ಚ ಮತ್ತೆ ದಾಲೆ ಬುಡ್ಚಿ ಒಂದು ಇತ್ತೆ ಒಂದು ಕಲಲಾಂಬು ಯಾನ್ ನಿಕಲೆಗ್ ತುಂಡು ಮಲ್ಪುನು ಇಂಚ ಪಂಡ್ದು ತೋಜಾವೆ ಒಂದು ಇಂಚ ನಾಲ್ ಇಂಚ ಕಲ್ಲಲಾಂಬು ಪಂಡ ಮುಲ್ಪ ಲಾಂಬು ಯಾನ್ ಕಲ್ಲಲಾಂಬು ಒಂದು ಮಲ್ಪುನು ಅಂದ್ ಊರ್ದನ್ನೇ ಬಾಪುಂಡತ್ತ ಐಕ್ ಎಂಕ್ ದುಂಬು ಈ ಮರಿಯಲದಾಗ ಪೂರ ಒಂದು ಕಲಲಾಂಬು ಪೆಜ್ಜಿನ ಪಂಡ ಬಾರಿ ಖುಷಿ ಎಂಗಲ್ನ ಗುಡ್ಡೆಡ್ ಪೂರ ಒಂದು ಇತ್ತುಂಡು ಬಲ್ಪುನು ಆ ಬರ್ಸೋಗುಲ ಪತ್ತೊಂದು ಬರ್ಪುನಿ ಅಂದ್ ಅಂದ್ ಎಡ್ಡೆ ರುಚಿ ಆಪುಂಡು ಒಂದು ಕಲಲಾಂಬು ಒಂದಿತ್ತೆ ತುಲೆ ಒಂದಿನ ಯಾನಿತ್ತೆ ಮೂರುದ್ದು ದೀತೆ ಪಂಡ ಒಂದು ಒಂದೇನು ಪೊರ್ಲುಡು ದೆಕ್ಕೊಡು ದೆಕ್ಕದು ಒಕ್ಕ ಪಾಡ್ರೆ ಅಂದ್ ನಾನು ಒಂದಿನ ಪಾಡುವೆ ಐಕೆ ಪಂಡ ದೆಕ್ಕೊಡವು ಬೊಕ್ಕ ನೆಕ್ ಒಂಜಿ ನೀರುಳ್ಳಿಗೆ ತೊಂದೆ ನೀರುಳ್ಳಿ ಬೊಕ್ಕ ಒಂದು ಉಂದೆತ ಒಂದು ಕೋರಿದ್ದಾನೆ ಒಂದು ಪೊಡಿ ಪಂಡ ಒಂದು ಪನ್ಪೆರತ ಲಾಂಬು ಪಂಡ ಕೋರಿದ ಕಜಿಪುದ ಲೆಕ್ಕ ಮಲ್ಪೊಡು ಪಂಡ ಅಂಚ ಒಂದು ಕಾಯಿ ಕಜ್ಜಿಪ್ಪು ಅಂಡ ಒಂದು ಕೋರಿದ ಲೆಕ್ಕ ಐಕ್ ಮುಂಚಿದ ಪೊಡಿ ಒಂದು ಊರ್ದ ಐಟ್ ಪೂರ ಉಂಡು ಪೂರ ಸಾಮಾನು ಉಂಡು ಬೇತೆ ಕಡೆರೆ ದಾಲಿ ಇಜ್ಜಿ ಅಂದ್ ಒಂದು ಒಂದು ಗರಂ ಮಸಾಲ ಉಂತೆ ಬೊಕ್ಕ ಉಪ್ಪು ಬೊಕ್ಕ ಪನ್ಪೆ ಅನ್ನಿಕಲಿಗೆ ಏತ್ ಏತ್ ಪಾಡೋಡು ಪಂಡದು ಒಂದು ಆತ್ ಬೊಕ್ಕ ಒಂಜಿ ಟೊಮೆಟೊ ಏನು ಒಂದೇನು ಒಂದಿಂಟು ಟೊಮೆಟೊ ಅವೇನು ಪಾಡ್ದು ಪಂಡ ನಿಕ್ಲೆಗ್ ಒಂದು ಒಂಜಿ ಬೊಕ್ಕ ಒಂಜಿ ಚೂರು ತಾರೆದ ಪೇರು ಪಾಡೊಲಿ ಪಾಡುವೆ ಯಾನ್ ಪಂಡ ರಸ ಬೋಡಾತೆ ಐಕ್ ಒಂದು ಇಂಚ ಇಂಚ ಉದ್ದ ಕಟ್ ಮಲ್ತದೆ ಬೊಕ್ಕ ಎಲ್ಲೆಲ್ಲೆ ಕಟ್ ಇಂಚ ಇಂಚ ಎಲ್ಯ ಕಟ್ ಮಲ್ತದೆ ತಿಕ್ಕ ಬೊಕ್ಕ ಎಣ್ಣೆ ಬೋಡು ಬೊಕ್ಕ ತಾರೆದ ಪೇರು ಒಂಜಿ ಕಪ್ಪು ಒಂಚೂರು ನೇಯ್ ಇತ್ತುಂಡು ಅವೆ ನೈಟ್ ಪಂಡ ದಕ್ಕುಂದಾಯಗ್ ಪಂಡ ಪಂದ್ ಐಕೆ ಪಾಡಿನ ಯಾನ್ ಅಂದ್ ತಾರೆದ ಸಮ ಬೊಕ್ಕ ಕೊದಿನಾಗ ಅವು ಅಡೆಗೆ ಉಂದಾಪುಂಡು ಅಂಚ ಬೊಕ್ಕ ಒಂತೆ ಮಂಜೋಲು ಬೋಡು ತುಲೆ ಬಾಣಲೆತ್ತೆ ತೀಯನ ಒಂದು ಬಾಣಲೆ ತೂ ಬೆಚ್ಚ ಮಲ್ಪುವೆನ್ ಒಂದು ಬೊಕ್ಕ ಎಣ್ಣೆ ಒಂಜಿ ರಡ್ಡ್ ಒಂದು ಮಲ್ಲ ಚಮಚಡ್ ಪಂಡ ಅಂದಾಜಿಡ್ ಪಾಡ್ಲೆ ಎನ್ನ ಅಂದಾಜಿ ಅಂದ್ ಚೂರು ಎಣ್ಣೆ ಹೆಚ್ಚಾಂಡಲ ಮಲ್ಲೆ ಇಜ್ಜಿ ಮುಂದು ಎಡ್ಡೆ ಆಪುಂಡು ಅವೇ ಐಕ್ ಈ ಕೊಚ್ಚಿದಿನ ಇಂತ ಉದ್ದ ಉದ್ದ ಕೊಚ್ಚಿದೆ ಯಾನ್ ಅರ್ಧ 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 ಮಲ್ತದ್ದು ಅಂದ್ ಉದ್ದ ಕೊಚ್ಚಿದಿನ ಪಾಡ್ಲೆ ಯಾನ್ ಅವೇನು ಕಾಯರೆ ಬುಡ್ಪುಜಿ ಎಣ್ಣೆನ್ ಪಂಡ ಎಣ್ಣೆ ಕಾಯಿ ಬೊಕ್ಕ ಪಾಡ್ಲೆ ಅಂಚ ದಾಲ ಇಜ್ಜಿ ಅವೇ ಇಂದುಕು ಸರಿ ಕೊಚ್ಚಿದಿಜ ಒಂತೆ ಕಾಯಡ್ ಒಂದು ಕನ್ ಯಾನೊಂಜಿ ಒಂಜಿ ಮೂಜಿ ನಾಲ್ ಐನ್ ಲವಂಗ ಪಾಡುವೆ ಒಂಜಿ ಎಲ್ಯ ಎಲ್ಯ ತುಂಡು ಒಂದು ದಾಲ್ಚಿನಿ ಪಂಡ ಕೆತ್ತೆ ಅಂದ್ ತುಲೆ ಒಂದು ಇತ್ತು ಕಾಯಿನಾಗ ತೂ ಎಲ್ಯ ಮಲ್ಪಯಾನ ಅಂದ್ ಇತ್ತೆ ಒಂದು ಪೊಡಿ ಪೂರ ಸಾಮಾನು ಉಂಡು ನೆಟ್ ಪೂರ ಪಂಡ ಬೊಳ್ಳುಡ್ದಿ ಬೊಳ್ಳುಳ್ಳಿದಿಂಚಿ ಉಂಡು ಒಂಜಿ ರಡ್ಡ್ ಮೂಜಿ ಚಮಚ ಪಾಡು ಖಾರ ಎಡ್ಡೆ ಆಪುಂಡು ಸೊ ಬೊಕ್ಕ ಒಂಜಿ ಚಮಚ ಮಂಜಲ್ ಒಂತೆ ಹೆಚ್ಚ ಪಾಡ್ಕ ಬೊಕ್ಕ ಒಂಜಿ ಚಮಚ ಪಾಡಿಯ ಬರಸ್ಡು ಬೊಕ್ಕ ಗರಂ ಮಸಾಲೆಲ ಒಂಜಿ ಒಂಜರೆ ಚಮಚ ಒಂದು ಬೊಕ್ಕ ಒಂಜಿ ಚಮಚ ಉಪ್ಪು ಮಾತ ಒಟ್ಟಿಗೆ ಪಾಡುವೆ ಒಟ್ಟಿಗೆ ಉಪ್ಪುನ ತೆಚ್ಚ ಒಂಜಿ ಒಂಚೂರು ಅಡಿಗೆ ಮಲ್ತದ ಐಕ್ ಒಂದೇನು ಪಾಡು ದೆಕ್ಕದಿತ್ತೇನ ಪೂರ ಪೊರ್ಲು ಮಲ್ತ್ ದೆಕ್ಕೊಡು ತುಲೆ ಕೊತ್ಪೊಡು ಪಂಡ ಪೊರ್ಲು ಮಲ್ತದು ಒಂದು ಮಸ್ತ್ ಪೊರ್ತುದು ಪಂದಾವೊಡು. ಉಂದೆಕ್ ಯಾನ್ ತುಂಡು ಮಲ್ತ್ ದೀತಿನ ಒಂದು ಟೊಮೆಟೊ ಪಾಡುವೆ ಬೊರ್ಚಿಡ ಪಾಡೊಡ್ಚಿ ಇಂಚದಾಲ ಇಜ್ಜಿ ಪಾಡೊಡೆ ಪಂದಿಜ್ಜಿ ಒಂಚೂರು ರುಚಿ ಆಪುಂಡು ಒಂಚೂರು ಬೇತೆ ನಮೂನೆ ಆಪುಂಡು. ದುಂಬು ಪೂರ ಅವೇ ಬನ್ನೆತ್ತು ಮಾತ ದುಂಬುದ ಕಾಲೊಡು ನಮ್ಮ ಅಟಿಲು ಪೂರ ಮಲ್ಪುನಗ ಟೊಮೆಟೊ ಪಾಡೊಂದೇ ಇತ್ತಿಜೆರ್ ಬೊಕ್ಕ ಬೊಕ್ಕ ಮಾತ ಬತ್ತೀನಿ ಮಾತ ಉಂದು ಪೂರ ಕಡಮೆ ಅಂದಲ ಅಜ್ಜಿ ಆ ಕಾಲೋಡು ಬಣ್ಣದ ಯಾನ್ ತಿನ್ನ ಕಾಲದ ಆದಾಗ ಬತ್ತದಾತುಂಡು ಅಂದ್ ಒಂದು ಲಾಯ್ಕ್ ಆಪುಂಡು ಮಸ್ತ್ ಲಾಯ್ಕ್ ಆಪುಂಡು. ಪಂಡ ಮುಲ್ಪ ಏತ್ ನಮೂನೆದ ತಿಕ್ಕುಂಡು ಪಂಡ ಆತ್ ನಮೂನೆದ ಲಾಂಬುಲು ನಿಕಲೆಗ್ ಒಂಜಿ ತೋಜಾವೆ ಯಾನ್ ಯಾನಿತ್ತೆ ಉಂದು ಉಂದು ಫ್ರೆಶ್ ಪಂಡ ಅಂಗಡಿ ಹಿಡ್ದು ಕಂತದೆ ಮಲ್ತೀನಿ ಉಂದು ತುಲೆ ಉಂದು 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 ಡೀಪ್ ಫ್ರೀಸ್ದ ಐಟ್ ಪೂರ ಬಗೆಯೆಲ್ಲ ಉಂಡು ತುಲೆ ಉಂದು ತುಲೆ ಉದ್ದದ ಉಂದು ಲಾಂಬು ಬೇತೆ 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 ನಮೂನೆದ ಒಂದು ಪೂರ ಮಿಕ್ಸ್ ಉಂಡು ಅಂದ್ ಒಟ್ಟುಗುಂಡು ಅಂದ್ ಅವು ನಮಕಿತ್ತೆ ಕಜಿಪು ಇಂಚಿನ ಮಲ್ಪುನಗ ಬೋಡನಗ ಗೆತ್ತದು ಪಾಡಲಿ ಹಾಂ ನಾನು ಅದು ಬೊಕ ಡೀಪ್ ಫ್ರೀಸರ್ಗೆ ವಿಟಮಿನ್ ಪೂರ ಪೊಪ್ಪುಜಿ ಐಟ್ ಉಪ್ಪು ಉಂಡು ಒರಿ ಉಂಡು ಉಂದೆ ತುಲೆ ಉಂದೆಕ್ ಪಿಲ್ಸ್ ಮಿಶ್ಶುಂಗ್ ಪನ್ಪುನಿ ಪಿಲ್ಸ್ ಪಂಡ ಲಾಂಬು ಮಶ್ರೂಮ್ ಉಂದು ತುಲೆ ಇತ್ತೆ ಒಂದು ಇಂಚ ರಸ ಇಂಚ ಆನಗ ರಸ ಪಂಡ ಎಣ್ಣೆಲ ಉಂಡತ ಎಣ್ಣೆಡ್ ಅವು ಉಂದು ಉಂದು ಆಪುಂಡು ಬೇಯ್ಪುಂಡು ಐಕಿತ್ತೆ ಯಾನ್ ತಾರೆದ ಪೇರ್ ಪಾಡುವೆ ಒಂಜಿ ಕಪ್ಪುದ ಹಾಂ ಎಣ್ಣೆ ನೇತಲ ಒಂಚೂರು ಇತ್ತುಂಡು ಯಾನ್ ಇನ್ನಿನಿ ಒಕ್ಕಡೆ ಹಾಳು ಮಲ್ಪುಂಡು ಐಕ್ ಪಂದು ಇಂಚ ಶೋಕುಡು ಕೋರಿದಲ್ಲ ಕಜಿಪುದ ಪಂಡ ಕೋರಿದ ಲೆಕ್ಕನೆ ಆಪುಂಡು ಉಂದೆಕ್ ಕೋರಿದ ಮಸಾಲೆನೆ ಪಾಡೊಡು ಉಂದೆತ ಪೂರ ಈ ಕಜಿ ಕಾಯಿ ಕಜಿಪುದ ಮಸಾಲೆ ಪಾಡ್ರೆ ಬಲ್ಲಿನೆಕ್ ಪಂಡ ಅವು ಆತ್ ದಾಲ ಲಾಯ್ಕ್ ಆಪುಜಿ ಅತೆ ಎಂಕ್ ಆಪುಜಿ ಎನ್ ಪನ್ನಿ ಪಾಡ್ನಕುಲು ಪಾಡ್ಲೆ ಒಂಚೂರು ಅಡೇಕೆ ಬೇಯ್ಯಾಡು ಒಂದು ತೊಲೆ ಒಂದು ಬೈತಂಡು ಒಂದು ಸೇಮದಡ್ಡೆ ನೈಟ್ ದೀಪ ಏನುತ್ತೆ ಸದ್ಯಾಗ ಬೊಕ ಒಂದು ತುಲೆ ಆ ಒಂದು ಬತ್ತುಂಡು ಲಾಂಬ್ ಒಂಚೂರು ಬೇಯೋಡು ಏನು ಉಪ್ಪು ಒಂಚೂರು ತೂಪೆ ಹ್ಞೂ ಸರಿ ಆತುಂಡು. ಕೋರಿದ ಸಾರ್ದ ಲೆಕ್ಕನೇ ಉಂಡು ಸತ್ಯವಾಣಿ. ಯಾಕೆ ನನ್ನ ತಿನ್ಪುಂಡು. ತೂಲೆಯನ್ನ ಸೇಮೆದಡ್ಡೆಲ ಲಾಂಬುದ ಕಜಿಪ್ಪುಲ ತೂಲೆ ಇಂಚನೆ ನಿಕುಲು ಒಂದು ಬೇಗ ಬೇಗ ಆಪುಂಡು ಅಂಚನೆ ಮಲ್ತದ್ದು ತಿನ್ಲೆ. ಅವೇ ಎನ್ನನ್ನು ಮಾತೆರ್ಲ ಪ್ರೋತ್ಸಾಹ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಭಾನುಮತಿ ಶೆಟ್ಟಿನ ನಮಸ್ಕಾರ. ಸೊಲ್ಮೆಲು. ಮಾಸ್ಕ್ ಪಾಡ್ಲೆ, ಸಾಮಾಜಿಕ ಅಂತರ ಕಾಪಾಡ್ಲೆ. ನಿಕುಲು ಮಾತೆರ್ಲ ಆರೋಗ್ಯಡು ಉಪ್ಪುಲೆ. ಮಾರ್ನೆಮಿ ಗರ್ದುಡು ವಿಜಯದಶಮಿ ದಾನಿ ಮಸ್ತ್ ಒಂದು ಸಂತೋಷಡು ಒಣಸು ಮಲ್ಪುಲೆ. ಒಟ್ಟುಗು ಮಾತೆರ್ಲ ದೇವಸ್ಥಾನಗು ಪೋಲೆ. ನಿಕುಲು ಪೋಬಾರದೆ ಎಂಕ್ ಕಿಚ್ಚಾಪುಂಡ ಎಕ್ ಪನ್ಪುನಿ ನಿಕುಲು ಪೋಲೆ ಒಂದು ಆತರೆಗ್ಲ ನಮಸ್ಕಾರ. ಎನ್ನ ಸೇಮದಡ್ಡೆ ಲಾಂಬುದ ರಸ ಮಲ್ತ್ ತಿನ್ಲೆ ಬೊಕ ಕಲ್ಪುಲೆ ಜೋಕುಲೆ ತುಳು ಪಾತೆರ್ಲೆ.